ಹಾಯ್ ಗಾಯ್ಸ್, ಎಂಕ್ಲು ಲುಲ್ಲ ಪಂಡ ಯಾನೆನ್ನಮ್ಮ ಪೊಪ್ಪ ಮುಜ್ಜನ ಬೈದ ಟೆಂಪಲ್ಗೆ ಕವತಾರ ಟೆಂಪಲ್ಗೆ ಬೈದ. ಸೊ ಬರಿಯರಿಗೆ ಎತ್ತು ಪಂಗ ಅಂಡು ಪಂಡ ಬರಿಯರ ಬೈದ ಕಿನ್ನಿಗೋಳು ಮುಟ ಬೈದ. ಬಟ್ ಇನ್ನು ಐತಾರ ಐನೋರ್ದ ಅವಳು ಬಸ್ ತಿಕ್ಕಿಚ್ಚಿ ಒಂಜಿ ಬಸ್ ಇಜ್ಜಾನ್ ಕಬತಾರ್ಗೆ ಬರ್ತೀನಿ ಒಂಜಿ ಬಸ್ ಇಲ್ಲ ಇಜ್ಜಾನ್ ಅಂಚ ಕಾತ ಬೊಕ್ಕಲ್ಪ ಕೆಲವರ ಕೆಲವರು ಬಸ್ ಇತ್ತ ಬರ್ಪುಣು ಅನ್ಪೇರು, ಕೆಲವರು ಅನ್ಪೇರು ಇನ್ನು ಬಸ್ ಇಜ್ಜಿ, ಕೆಲವರು ಅನ್ಪೇರು ಲೇಟ್ ಉಂಡು ಅಂಚ ಮತ ಕೊನೊಂದಿತ್ತೆ. ಆಯ್ಬಕ್ಕ ಒಂಜಿ ಜನಟ ಕೇಂಡ ಕಾರ್ ಪಂಡೇರು ಇಜ್ಜಮ್ಮ ಬಸ್ಸಿನ ಇಜ್ಜಿ ಲೇಟ್ ಆವು ಬಣ್ಣಗ ಬಯ್ಯಾವು ಅಂಚದಂತ ರಿಕ್ಷದಕ್ಕಿಟ ಕೇಂಡ ಕಿನ್ನಿಗೋಳಿರ್ದು ಕವತಾರ್ಗೆ 200 ರೂಪಾಯಿ ಪಂಡೇರು. ಮಲ್ಲ ಇಜ್ಜಿ ಹೊರ ದೇವಸ್ಥಾನಕ್ಕೆ ಎತ್ತಿಗೆ ಪಂಡದು 200 ರೂಪಾಯಿ ಕೊಡ್ದು ಇತ್ತೆತ್ಯ ಟೆಂಪಲ್ಗೆ ಎತ್ತನೆ ಎತ್ತಿ ಎಂಕ್ಲೆ ವರ್ಷ ಎಲ್ಲ ಬರ್ಪ ಒಂಜಿ ಪರಕ್ಕೆ ಕುಡುತ್ತಾರೆ ಎಂಕ್ಲು ಕೊಪ್ಪ ವರ್ಷ ಎಲ್ಲ. ಸೊ 4 ವರ್ಷದ ಬಾಕಿ ಉಂಟು ಕುಡುತ್ತಾರೆ ಅಂಚ ಈ ವರ್ಷ ಕೊರ್ಕ ಬಂದು ಬತ್ತೀನಿ ಪಂಡ ಎತ್ತಿಜಿ ಒಂಜಿ ಕೊರೋನಾ ಟೈಮ್ ಅಂಚ ಮತ್ತು ಅದು ಬಾಕಿ ಆಯ್ನು ಬರೋಕ್ಕೆ ಅಂಚ ಎಂಕ್ಲೆಗೆ ಎತ್ತಿಜಿ ಅವನು ಕೊರಿಯರ ಅಂಚ ಇನ್ನೀ ಬತ್ತ 4 ವರ್ಷದ ಹೊರನೆ ಕೊರ್ಕ ಕುಡುತ್ತಾರ ಅವು ತಂದು ಇದೇ ಬತ್ತದಾದು ದಾಯಿಗಿಂಚ ಹಾಕೊಂಡು ಗೊತ್ತಿಜಿ ಟೆಂಪಲ್ ಕ್ಲೋಸ್ ಬಾಕಿಲ್ ಪಾರ್ದೇವೆ. ನಾನು ಅದೆಪ್ಪ 4 ಗಂಟೆ ಹಾಕೊಂಡು 4 ಗಂಟೆ 5 ಗಂಟೆ ಅಂಡಲ್ಲ ಹೋಗ್ಯ ಪಂಡ ಎಂಕ್ಲ ಪಿರವಡು ಒಂಜಿ ಬಟ್ರನ್ನ ಇಲ್ಲುಂಟು ಅಡೆ ಪೋಪೆ ಎಂಕ್ಲ ಅಲ್ಪ ತಂಬಿಲ ಮಲ್ಪವೇರು ಅಂಚ ಅಡೆ ಪೋದಿತ್ತು ಅವಳು ಪಂಡೇರು ಲೇಟ್ ಆಗೋದು ಎಪ್ಪುನಾಗ ನೆಕ್ಸ್ಟ್ ಇಯರ್ ಬತ್ತು ಕೊರ್ಲಿ ಇಡ್ಡೆ ಮುಟ್ಟ ಬತ್ತು ತುಲೆ ಇಡ್ಡೆ ಮುಟ್ಟ ಬತ್ತು ಮರಕ್ಕೆ ಕೊರಿಯರ ಹೈಜಿ ಎಂಕ್ಲೆ ಕುಡ್ತಾರೆ ಮೂಲೆ ಉಂಡು ಬಂದೊಂದು ಕಾಸು ಕೊರೋದು ನಮ್ಮ ಮೂಲೆ ಉಂಡು ಕಾಸು ಕೊರದು ಎಪ್ಪುಡು ಇಡೆ ಮುಟ್ಟ ಬತ್ತದು ಕ್ಲೋಸ್ ಕಬತ್ತ ಪರಕ್ಕೆ ಕೊರ್ರಾಯ್ಜಿ ನೆಕ್ಸ್ಟ್ ಇಯರ್ ಬರ್ರಂಡೇರು ಬಟ್ರೆಲ್ಲ ಬಂಡೇರು ನೆಕ್ಸ್ಟ್ ಇಯರ್ ಬತ್ತು ಕೊರ್ಲೆ ಮಲ್ಲೆ ಇಚ್ಚಿ ಇಯರ್ ಆಯ್ಜಂಡ ಅಂಚ ಕೊರಿಯರ್ ಆಯ್ಜಿ ನೆಕ್ಸ್ಟ್ ಇಯರ್ ಬತ್ತು 5 ವರ್ಷದ ಒಟ್ಟಿಗೆ ಬರ್ಕ ನಾನೊಂದು ಕೈ ಮುಗಿದ ಕಂಡಿದ್ದೆ ತೂಲಿ ಕ್ಲೋಸ್ ಆಯ್ತು ಹೊರಕ್ಕೆ ಬಾರ್ದು ಡಬ್ಬಿ ಒಂಚು ಬಿಡ ಇತ್ತೆ ದೇವರನ್ನ ನಾಗ ಶಿಕ್ಷಿತ ಅಲ್ಲಡೆಯ ನಾಗ ಅವಳು ಹುತ್ತುಂಡು ಹೋಳಿ ಟೈಮಿಂಗ್ಸ್ ಮತ್ತು ಪಾಡ್ದೇರು ಶ್ರೀ ಹಬ್ಬಗ ದಾರಗ ಶ್ರೀ ಮಾಲಿಂಗೇಶ್ವರ ಟೆಂಪಲ್ ಬಡಲ ಒಂದುಂಡು ಗಂಟೆ ಗಡ್ಡೆ ಕಾಲಾಂಡು ಗಡ್ಡಾರಾಂಡು ನಾನು ಕುಲ್ದೇರು ನಾನು 5 ಗಂಟೆಗೆ ಪರಕೆ ಕೊರದೆ ಪೋಯಿ ಈಟೆ ಮುಟ್ಟ ಬೈದ ತಾನು ಬಟ್ ಆಪುಜಿ ಪೋವ ಎಂಕಲ್ತೆ ಬಿದ್ದಾಡುವ ನನ್ನ ಕಟೀಲಿಗೆ ಪೋಪುನು ಕಟೀಲಿಗೆ ಹೊರ ಪೋಡು ವರ್ಷ ಅಲ್ಲ ಅಂಚೆನೆ ಕಟೀಲಿಗೆ ಪೋಪುನು ಇಡ್ಡೆ ಬತ್ತಂಡ ಈತಿ ದಿನ ವ್ಲಾಗ್ ಮಲ್ಪೆರೆ ಆಯ್ಜಿ ರೀಸನ್ದಾದ ಬಣ್ಣ ಚೂರು ಹುಷಾರಿಜ್ಜಂಡು ಜ್ವರ ಇತ್ತಂಡು ಒಂಜು ವಾರ ಮುಟ್ಟ ಜ್ವರ ಇತ್ತಂಡು ಆರ್ಡಿನರಿ ಜ್ವರ ತೆಮ್ಮ ಶೀತ ಜ್ವರ ಕಕ್ಕುನಿ ಮತ್ತು ಇತ್ತಿನ ಅಂಚ ಜ್ವರ ಮತ್ತು ಕಮ್ಮಿ ಆಗ್ತೇನೆ ಅಂಡದಾಣೆ ಅನ್ಪುನಿ ಹೊರಕ್ಕೆ ಕೊರಿಯರ ಐಜೆ ವೆರಿ ದೇವಸ್ಥಾನ ಟೆಂಪಲ್ ತೂದುಪ್ಪ ದೇವಸ್ಥಾನ ಕೆಲವರು ತೂದುಪ್ಪುಜಾರು ಇದು ನಾನು ಬರ್ಪುನೆ ಆಂಡ ಈ ಟೆಂಪಲ್ಗೆ ನಿಕ್ಲು ಎಂಚಿನ ಬಸ್ತ ಪ್ರಾಬ್ಲಮ್ ಉಂಡು. ಸೊ ಇತ್ತಾರ ಒಂಜಿ ಬಿದ್ದಾಡು ಹೊಡ್ಚಿ ಇಂಚ ಎಂಕಲ್ನಕನೆ ಬರ್ಪುನಕ್ಲು ಬಸ್ ಇಟ್ಟು ಕಾರಡು ಓನ್ ವೆಹಿಕಲ್ ಇತ್ತನಕ್ಲು ಬಲೆ ಐತಾರ ಬಲೆ ಬಟ್ ಭದ್ರಡಾರೆಕ್ಕ ದುಂಬು ಬತ್ತಂಡ ಇಡ್ಡದೆ ಅಪ್ಪನ ಪೂಜೆ ಮತ್ತು ಅದು ಪೋಲಿ ಬೊಕ್ಕ ಭದ್ರಡಾರೆಕ್ಕ ಬೊಕ್ಕ 4 ರೆಕ್ಕ ಓಪನ್ ಮನ್ಪುನಕ್ಲು ಅಂಚ ಐಕ್ಬೋಡದು ಬಸ್ಸಿಡು ಬರ್ಪುನಕ್ಲು ಇತ್ತಂಡ ಒಂಚೂರು ಬೇಗನೆ ಪಿದರ್ದು ಬಲೆ ಬೊಕ್ಕ ರಿಕ್ಷಾಡ್ ಬರೋಡ ಬಸ್ ಒಂಜೊಂಜಿ ಬಸ್ ಎಂಕ್ಲಿ ತಿಕ್ಕದಿನೇ ಇಜ್ಜಿ ಭದ್ರಡಾಂಟೆ ಕಾದು ಕೊಲ್ನಕ್ಲು ಒಂಜರೆ ಮುಟ್ಟ ಬಾಕಿ ಕಾತು
ಅಂಚ ಇತ್ತ ಕಟೀಲಿಗೆ ಬರ್ತಾ ಇದ್ದೆ.